Welcome back to Nada Brothers YouTube channel. ಬಲ್ಲೆ ನಾಚಿಕೆ ಅಂತ. ಏನ ಏರ್ನ ಏರ್ನ ಪಂಜಿ ಕೊಚ್ಚರಿ ತಕ್ಷಣ ಪಲ್ನಿ ಧನ್ಯ ಕಚ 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 ಕೊಚ್ಚಿವಿ. ಹಾಂ ಹಾಂ ಹಾಂ, ಇಂದೆ ಅಲ್ಲಿ ತಿರ್ತು ಪುರ ಪಣ್ಣದಲ್ಲಿ ಧನ್ಯ ಇಂಚಿಲ್ಲ ದಾರಿ. ನೀ ಪೊಣ್ಣೆ ಪೊನ್ನೆ ಮಿಸ್ಟರ್. ಅಕಲ ಅಮರ ಜೋಕುಲು ಅಖಿಲೇಶ್ ಬೊಕ್ಕ ಪುಕಿಲೇಶ್ ಪುಕಿಲೇಶ್ ಅಯನ್ ಮಲ್ಲಯನ್ ಪಕ್ಕಿ ಪನ್ಪಿನಿ ಬೊಕ್ಕ ಎಲ್ಯಯನ್ ಕೊಕ್ಕಿ ಪನ್ಪಿ. ರಡ್ಡಲ ಸಾಧಾರಣ ಊರ್ ದಿವಾಯ ತುಳುನಾಡ್ದ ಏರೆಗಲ ಗುರ್ತಪ್ಪಂದೆ ಕುಲ್ಲರ ಚಾನ್ಸ್ ಐತಿ. ತಿರುದು ಬಾರ್ತೆರ್ ಪೂರ. ಬಾಯ್. ಕಲ್ವಿ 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 ತಗ ತಗ ಕಲ್ವಿ ಕೋರಿ ಕಲ್ವಿ ಎಂ ಬಿ ಅನ್ನ ಕುದುರೆ ಕೋರಿ ಕಲ್ವೆನ ಕೋರಿ ರವಿ ಕೋರಿ ರವಿ. ಕೋರಿ ರವಿ. ಕೋರಿ ದನ್ನಿ. ಅಡರ್ ಆನಂದ್. ಏ ಏ ರವಿ, ಓಡಿ ಓಡಿ ಬಿಡಿಯ. ಏ ಫೋನ್ ಓಡು ಓಡು. ಹೌದೈತೆ. ಕೋರಿ ರವಿನ ಬಾಲ್ದ ಬೊಂಬೆ ಆಟ. ಆ? ಕೋರಿ ರವಿನ ಬಾಲ್ದ ಬೊಂಬೆ ಆಟ. ಆ. ಕೋರಿ ರವಿನ ಗ್ರೀಸ್. ಏನ ಏನ ಗ್ರೀಸ್? అవులా పన్పున విషయనా నిన్న అమ్మ. ಪದ್ಮೀಶ್ ಪದ್ಮೀಶ ದಾಯ್ದು ಅನ್ಪ ನೀರು. ಏ ಪದ್ಮೀಶರೇ, ಮೌನಂ ಪಟಿಂಗಲಕ್ಷ ಅದೇ ಸ್ಟಕ್ ಆತಂಡ. ಏ ಆ ಜೋರಿಕ್ ಬಿಡ್ಲಿ, ಸ್ಟಕ್ ಆತನಿಗೆ. ಏ ಪದ್ಮೀಶರೇ, ಪದ್ಮೀಶರೇ, ಮೌನ ಆಚರಣೆ ನಿಂಚ. ಇವ್ರಿಬ್ರು ಸೇರ್ಕೊಂಡು ನಮ್ಮ ಹೊಟ್ಟೆ ಎಷ್ಟು ಉರ್ತಾವ್ರೋ. ಆ ಭಗವತ್ನ ನೋಡಿದ್ರೆ ಸರು ನಾಷ್ಟ ಮಾಡ್ಬೇಕು. ನಾನು ಒಬ್ಬರಿಗೆ ಅನ್ಯಾಯ ಮಾಡಿಲ್ಲಣ್ಣ. ಪದ್ಮೀಶ್ ಅಣ್ಣ, ಓ ಅಣ್ಣ, ಅಣ್ಣ ದನಿ. ಅವ್ನ್ ಮಾಡ್ತಾವ್ನೆ ಅನ್ಕೊಂಡ್ರಾ? ಹ್ಞೂ, ಗ್ರಹಗತಿ ಗ್ರಹಗತಿ ಸಂದಾಕಿಲ್ವಂತೆ. ಓಯ್, ಈ ಚಂದ ಮನ್ಪುಜಿ ಇರೋದೇ ಅಲ್ಪನಾ? ಹಾಂ ಹಾಂ, ಏ ಪಾತಿರಿ ಆಯ್ತು ಬೇಲೆ. ಹಾಂ ಹ್ಞೂ, ಹಾರ್ಡ್ ವರ್ಕ್. ಏನೇರ ಮಾತ ಶೋಕಾಪು ಅಂಡ ದಾದ ಬಗ್ಲೇನ್ ದೇವರಿಗೇ ಗೊತ್ತು. ಬರ್ಬೋಡ they ಈ ಬತ್ತ ನೀರಿಗೆ ಎಡ್ಡೆ ಸೇಲ ಅಂಡ ಎಡ್ಡೆ. ಹಿರಿ ನಂಬೇರಿಂದ ಪಣೊಂದು ಪೋಪು ನೇತ ಇಂಚಿ ಮಂಗಿ. ಯಾವ ಐಟ್ ಬುಕ್ಕಲ ಹಾಪುಂಡು ಪೂರ ಬರ್ಬೇರ ಅನ್ನ ಪಡ್ಬೆ. ಏ ಪಾಡ. ಅಮ್ಮ, ಆರ್ನ ವರ್ಕಿಂಗ್ ಏರಿಯಾ. ಅಗ್ನಿಶೇರ್ನ ವರ್ಕಿಂಗ್ ಏರಿಯಾ. ಎಲ್ಲಿ ತುಲೆ, ಎಲ್ಲಿ ಎಲ್ಲಿ ಬೇರೆ ಏರಿಯಾ, ಏರಿಯಾ ಏರಿಯಾ. ಕಂಡು ಕಂಡು ಏ ಕಂಡು. ಹಲೋ ಶಿಲ್ಪ, ಎಂಜಿನ ಮಾಡ್ತೊಂದುಲ್ಲ ಯಾನ್ ಕುಲೋಂದುಲ್ಲೆ ಕುಲೋನ್ ನಿನ್ನ ನಿನ್ನುನಿಯ ಎಂಕಿತ್ತೆ ನಿನ್ನ ತೂಕ ತೂಕ ಅಂದ ಒಂದುಂಡಿಯ ಅಂದಿಯ. ಯಾನಿತ್ತೆ ಬರೋಡಾ ಬರೋಡಾ ಚೊವ್ವು ಬರ್ಪೆ. ಆಯ್ ನಿನ್ನ ಅಮ್ಮೆ ಒಳ್ಳಿ ಆಯ್ ಚೆತ್ತಿನ ಪಡ್ದು ಲಕ್ಕರೆ ಬಲ್ಲಿ. ನಾಚಿಕೆಟ್ಟು ಮಾರೆ. ಶೇ, ಈ ತುಳುನಾಡು ಇಂಚಿನಲ ಉಂಡತ್ತ ಶೇ. ಏ ಪುಷ್ಕರಾಜ್. 25, 24. ಬರೀತೆ ಕೋರ್ದನೆ ಖರ್ಚು ಕಮ್ಮಿ ಇತ್ತೆ, ಖರ್ಚು ಜಾಸ್ತಿ ಪೇಪರ್. ಪೇಪರ್ ಇದೆ. ಆಯ್ತಲ್ಲ, ಕೋರ್ದಂಗ ಸೇರಿ ಕೋರ್ದಂಗಡಿ ಕದ್ದ ನಡುಪುಂಚಿನ ಮ್ಯಾಗ್ನೆಟ್ ಗೋಲಿದ. ಒಂದು ಮಾತ ಲಾಟಿಯ. ಮಾತಾಡ್ತಾ. ಈ ಏಷ್ಯ ಕಂಡೋಡು ನಿನ್ನಂಚಿನ ಒಂಜೇ ಪೀಸುಪ್ಪುನು ಮಾರಾಯ. ಅದು ಫ್ಯಾನ್ ತಿರ್ಗುನಲ್ಲಿ ನಂದು. ಸ್ವಿಚ್ ಆಫ್ ಮಾಡ್ಲಿ, ಗಾಳಿ ಬರ್ಬಿಡಿ. ಸ್ವಿಚ್ ಆಫ್ ಮಾಡ್ಲಿ, ಗಾಳಿ ಬಿಡ್ಲಿ. ಪೊರ್ತು ಜೇತು ಬೇಕೋ ಸ್ಟಾರ್ಟ್ ಮಾಡ್ತಿದ್ದ. ಎಡ್ಡ ಬೆಸನ್ ಇದೆ ಇವತ್ತನ್ನ. ಏನು ಒಂಜಿ ಟಿಕ್ಕ ತಿನ್ನೋಡು. ಅಂಚನೆ ಒಂಜಿ ಎಂಚಿನ ಚಿಕನ್ ಮಮ್ಮೂಸ್. ಹಾಂ. ಪಂಡ ರಕ್ಕ ಸೇರ್ಲಕ್ಕ ತಿನ್ಪುನತ್ತು ಲೆಕ್ಕ ಬಿಡು. ಒಂಜಿ ಮಿನಿಮಮ್ ನಮ್ಮ ಕೀರ್ತಿ ಜೋಗಿ ಯಾವ. ಅಂಚ ಬತ್ತನ ಅಂಚ ಜಾಲಿ ಇಡೀ ನಂಗೆ. ಅಂಚ ಬ್ಯಾಂಗ್ಳೂರ್ದು ನಮ್ಮ ಪುಷ್ಪರಾಜ್ ಹೊಸ ಮನೆ ಇದು ಬತ್ತಿದ್ದೇವೆ ಆರ್ನ ಲೆಕ್ಕ ಕೊಡಿ ಜಾಲಿ ನೀ. ಜಾಲಿ ಟ್ರಿಪ್. ಜಾಲಿ. ಅವ್ ನಂಗೆ ಬೇಜಾರಾಪುಣಂದು ಪನ್ಪುನತ್ತ. ಅಂಚನೆ ತಿಂಗಳು ತಿಂಗಳ ಜಾಲಿ ಹೋಗಿದ್ದು. ಅಂಚನೆ ಓಡಿಯವರೆಲ್ಲ ನಾನು ಅಂಚನೆ ಇತ್ತೆ ಜನ್ಮಸ್ಥಳ ಗಣೇಶರು ಕೊಡ್ತೇವೆ. ಗಣೇಶರಲ್ಲಿ ಕೊಡ್ಲೆ ಗಮ್ಮತ್ತುಂಟು. ಒಂದು ಮಾತ ಲಾಟಿಯ. 500 ರೂಪಾಯಿ. ಹಾ, ಅಂಚ ಅಂಚ ಉಂಟೆ ಎಂಕಲ ತಿಂಗಳು ಒಂಜಿ ಗಮ್ಮತ್ತು ದಾಯ್ತ ಮಲ್ಪುನಿ ದುಡ್ಡು ಮಾತ್ರ ದಾಯ್ತ ಜಾಲಿ ಮಲ್ಪುನಿ. ಬೇರೆ ಡೈಲಾಗ್. ಇನಿ ದುಡ್ಡು ಆಪುಂಡು ಎಲ್ಲ ದಾಲ ಮಲ್ಪರ ಗಂಜಿ ಗಟ್ಟಿ, ಗಂಜಿ ಗಂಜಿ ಗಟ್ಟಿ ತಿನ್ನೋಡು. ನಮ್ಮ ಅಂಚಿ ಇಂಚಿ ಏರ್ಲ ಇದ್ದೀರಿ ನಮ್ಮ ಅಕ್ಕ ನಮ್ಮ. ಮನಸೇ ಕರಗದ ಲೋಕವೇ ಲೋಕವು ಮನಸ್ಸು. ಹಾಂ. ಒಂದು ಚಿಕನ್ ಮಮೋಸ್. ಹ್ಞೂ. ಒಂದು ಟೊಮೆಟೊ ಕಿಚಪ್ ಹೋಗ್ತದೆ. ಹ್ಞೂ. ಒಂದು ಮೈನಸ್ ಒಂದು ಫಸ್ಟ್. ಪ್ಲಸ್ ಉಂಡು. ಮತ್ತೆ ಮೈನಸ್ ಬರ್ತಿಲ್ಲ, ಪ್ಲಸ್ ಬುಕ್ ಬರ್ಕೊಂಡು. ಲಾಟ್ ಬಿಡ್ದ ಮಾರೆ, ಇಂಗ್ಲೆ ಮಾರೆ ಗೊತ್ತುಂಡು ಮಾರೆ ಪಕ್ಕಡಿ.